ಪಂಪಿನವು ಶ್ರೇಷ್ಠವಾಯನ ಜನ್ಮ. ಅವೇತೋ ಜನ್ಮದ ಪುಣ್ಯದ ಸಲುವಾದ ನರಮಾನಿ ಜನ್ಮ ಒದಗಿದು ಬರ್ಪುಂಡಿಗೆ. ಈ ರೀತಿ ಒದಗದು ಬತ್ತಿನಚ್ಚಿನ ನರಮಾನಿ ಜನ್ಮನ ಸಕಲ ವಿಧದ ಸಾಧನದ ಮೂಲಕ ಸಾರ್ಥಕಪಡಿಸಾವಣ್ಣ ಮಾತ್ರ. ನರಮಾನಿ ಆದ ಪುಟ್ಟದ ಬತ್ತಿನ ಕೊಂಚ ಅರ್ಥ ಪಟ್ಟು ಅಂಚಂದು ಹುಟ್ಟಿನಂಚಿನ ನರಮಾನ್ಯ ಒಂಜಿ ಕರ್ಮ ಬೋಡು, ಕಾಯಕ ಬೋಡು, ಕೆಲಸ ಬೋಡು ಬಂಟಿನ ಉದ್ದೇಶ. ಎಂಕ್ಲನ ಪೂರ್ವಜರು ನಾರು ವರ್ಣಾಶ್ರಮ ಧರ್ಮಗಳನ್ನು ಅಂತ ಮಾಡಿರು ಸ್ವಾಮಿ. ಬ್ರಾಹ್ಮಣ, ಕ್ಷತ್ರಿಯ, ವೈಶ್ಯ, ಶೂದ್ರ ಭಟ್ರವು ನಾಲು ವರ್ಣಾಶ್ರಮ ಧರ್ಮಲು. ಇಂಚುಪ್ಪುನ ನಾಲು ವರ್ಣಾಶ್ರಮ ಧರ್ಮ ನಡಿ ಮಿತ್ತ ಮಿರುಕುಲವಾಯನಂಚಿನ ಬ್ರಾಹ್ಮಣ ಕೊರಟ್ಟಿದೆ. ಕೇರಳ ರಾಜ್ಯದ ಕುಂಟಾಳ ಕ್ಷೇತ್ರದ ಬ್ರಾಹ್ಮಣ ದಂಪತಿಗಳ ಮಂಜಿನ ಹುಟ್ಟುದು ಬತ್ತೆ ಸ್ವಾಮಿ. ಅವು ಎನ್ನ ಪಾಲకు ಒದಗದು ಬತ್ತಿನಂಚಿನ ಸೌಭಾಗ್ಯ ಪಡೆದು ಎನ್ನೊಂದೆ. ಅಪ್ಪಾಜಿ ಆಲೋಕನ ಸಂಧಿಬೊಕ್ಕ ಬಾರಿ ಪೊರುಳು ತಂತ್ರಧಾರಿಕದ ಬೇಲನ್ನು ಮತ್ತೊಂದು ಬೈದಿನಾಯ. ಇಲ್ಲದ ಪಿದೈ ಕಾರ್ದೀಪನಂಚಿನ ಬುಡ್ತು ಜನಕಲು ಕಾರಗ ಅಡ್ಡ ಬುಡ್ದು ಬಂದ ಸ್ವಾಮಿ. ಭೂಮಿಗೆ ದತ್ತದ ಬೈದಿನ ದೇವರೇ ಬಂತಿಲಕ್ಕ ಖಂಡಿತವಾದ ಅವು ಯಾನ ಮಲ್ತಿನ ಸಾಧನೆ ಅತ್ತೆ. ಆ ದೇವರನ ಅನುಗ್ರಹ, ಅರೇನ ಪ್ರಸಾದ ಬಣ್ಣದ ಎಣ್ಣೆಂದ ಸ್ವಾಮಿ. ಏನಿದಲ್ಲ ಕನೆ ನೇಸರ ದೇವರು ಉದಿಪಿರಡು ದುಂಬು ಲಕ್ಕದ ನಿತ್ಯ ಕರ್ಮದ ಪೂರೈಕೆ ಮಾತಾತಲಿ. ನನ್ನ ದೇವರನ ಜಪ ಅವಡು, ದೇವರನ ನಾಮಸ್ಮರಣೆ ಅವಡು. ದೇವರನ ನಾಮಸ್ಮರಣೆ ಅವಡು ಪಂಡ ನನ್ನ ದೇಹ ಶುದ್ಧಿ ಅಗತ್ಯತೆ ಸ್ವಾಮಿ. ದೇವರನ ನಾಮಸ್ಮರಣೆಗೆ ದೇಹ ಶುದ್ಧಿ ಅಗತ್ಯನಾ ಬಣ್ಣದ ಕೇಂದ್ರ ತೇರಿನ ಒಂಜಿ ಪಾತ್ರ ಬಂತಾರೆ ಸ್ವಾಮಿ. ಮನದಲ್ಲಿ ನೆನವೊಂಜಿ ಮನೇನು ಮಠವೇನು, ಮನದಲ್ಲಿ ನೆನೆಯದವನು ಆಲಯದ ಕೊನೆಯಲ್ಲಿದ್ದೇನು. ದೇವರ ಬಗ್ಗೆ ನಿಜವಾಯಿನ ಪ್ರೀತಿ ದೀದಿತ್ತಿನಾಯೆ, ನಿಜವಾಯಿನ ಭಕ್ತಿ ದೀದಿತ್ತಿನಾಯೆ ಓಲಿತ್ತನಲ್ಲ ದೇವರನ ಆಶೀರ್ವಾದ ಆಯ ನಿಮಿತ್ತ ಉಪ್ಪುಣಿಗೆ ಅಂತಂದು. ದೇವರನ ಬಗ್ಗೆ ನಿಜವಾಯಿನ ಪ್ರೀತಿ ದೀವಂದೆ, ನಿಜವಾಯಿನ ಭಕ್ತಿ ದೀವಂದೆ ದೇವರನ್ನ ಕಾರ್ದರಿಟೆ ಪೂಜೆ ಮಂತೊಂದಿತ್ತಿನಲ್ಲ, ಆ ಪೂಜೆ ದೇವರಿಗೆ ಸಂದುಜಿಗೆ ಸ್ವಾಮಿ. ಐಕತ್ತೆ ತೆರಿನಕಲು ಬಂತೀನಿ, ಭಕ್ತಿ ರಹಿತ ಪೂಜೆ ವಿಳಾಸ ರಹಿತ ಪತ್ರದ ಹಾಗೆ. ಭಕ್ತಿ ಇಜ್ಜಂದಿನ ಪೂಜಾ ವಿಳಾಸ ಬರೆಯುವುದಿನ ಪತ್ರದ ಲಕ್ಕಗೆ ಅವು ಎತ್ತೊಡಾಯನ ಕಡೆಗೆ ಎತ್ತುಜಿ ಸ್ವಾಮಿ. ಆಂಡ ದೇಹ ಶುದ್ಧಿ ಆಯ್ದೊಕ್ಕನೆ ದೇವರನ್ನ ನಮಸ್ಮರಣ ಮನ್ಪುಣವೇನು ನಿತ್ಯದ ಕರ್ಮರಡು ಒಂಜಿ ಆಯನ ಹತ್ರ ಹೊರ್ತು ಮನ್ಪುಜಿ. ದೇಹ ಶುದ್ಧಿ ಬೋಡಾದೆ ಶುದ್ಧ ತಂಜು ಬಾಬು. ಜಲಧಿ ಜಲಧಿಯ ಸ್ನಾನ ಮುಗಿಸುತ್ತ ನಿಲಯ ಗಾಗಳೆ ಕೊರಡಲಲ್ಲಿ ಬಳಿಯೊಳೆ ದೈವ ಕಾಳಿಗಳಿಲ ನೋಡಿ. ದೇಹ ಶುದ್ಧಿ ಅವಡು ಉದ್ದೇಶ ಸುದ್ದದ ಬರಕ್ಕೆ ಬತ್ತುಂತಿನಾಯ. ಸುದತ್ತ ನೀರಿಗೆ ಜತ್ತದ ಮೀದ ಮಿತ್ತು ಬೈದ ದೇಹ ಶುದ್ಧಿ ಆತನು ಸ್ವಾಮಿ. ನನ್ನ ಇಲ್ಲದಂಚಿ ಪೋವಡು, ದೇವರನ್ನು ನಾಮಸ್ಮರಣೆ ಆವಡು. ಆಂಡ ಇಲ್ಲಡೆ ಕೋಪ ನೆಡುದು ದುಂಬು ಗಿಂಡೆ ದೇವರ ನೀರು ಕೊರಪುದವೇನು ನಿತ್ಯದ ಕರ್ಮಲಡು ಒಂಜಿ ಆಯನ ಹತ್ರ ದೇವರ ನೀರು ಕೊಣಪೆ ಬಣ್ಣದ ಈ ಗಿಂಡೆನ ನೀರಿಗೆ ಮುರುಕಾವೇನೆ. ದಾದಾಶ್ಚರ್ಯ ಸ್ವಾಮಿ, ದಾದಾಶ್ಚರ್ಯ. ಒಂದು ದೇವರ ನೀರು ಕೊಣಪೆ ಬಣ್ಣದ ಗಿಂಡೆನ ನೀರಿಗೆ ಮುರುಕಾಯನೇ ತಡ ಒಂತುರ್ದ ಬತ್ತಿನಂಚಿನ ತಾರಿದ ಗರಿತ ಕಟ್ಟುವಂಜನ್ನ ಗಿಂಡೆನ ಸೇರಣತ್ತೆ ಸ್ವಾಮಿ. ಛೇ, ಇನ್ನು ಏರ ಜೋಕುಲು ಮಲ್ತಿನ ಬೇಲೆ ಅದು. ಏರ ಜೋಕುಲು ನಾನು ತಾರಿದ ಗರಿಕಲನ್ನು ಒಟ್ಟು ಮಂತದ್ದು ಕಟ್ಟು ಮಂತದ್ದು ನೀರಿಗೆ ದಕ್ಕದಿನ ಅದು ಕೂಡ ಬಣ್ಣದ ಎನ್ನಿದೆ. ಆ ತಾರಿದ ಗರಿತ ಕಟ್ಟನೆ ಕೂಡ ನೀರಿಗೆ ದಕ್ಕಿಯ ಬಣ್ಣ. ದಾದಾಶ್ಚರ್ಯ ಸ್ವಾಮಿ, ದಾದಾಶ್ಚರ್ಯ. ಒಂದು ದಕ್ಕಿನಂಚಿನ ತಾರಿದ ಗರಿತ ಕಟ್ಟು ಪರಪುನ ನೀರದ ನಿಯಮದ ಅನುಸಾರವಾದ ನೀರು ಪರಪುನ ದಿಕ್ಕದಂಚಿಗೆ ಬೋಡಿತ್ತನ ಅಣ್ಣ. ಅಂಚ ಐದೆತ್ತಿ ಪರಪುನ ನೀರದ ನಿಯಮಕ್ಕೆ ವಿರುದ್ಧವಾದ ಕುಡ ಕುಡ ಬದದ ತಾರಿದ ಗರಿತ ಕಟ್ಟಿ ಎನ್ನ ಗಿಂಡಿನೇ ಸೇರೊಂದುಂಡು. ಅಪ್ಪಗಂದ ಅಣ್ಣ ನೇಟೊಂಜಿ ವಿಸ್ಮಯ ಉಂಡು, ತೋಜಿಗೆ ಉಂಡು ಬಣ್ಣದ ತೇರುವಂಡ ಸ್ವಾಮಿ. ದಾಯಿಗೆ ಗೊತ್ತುಂಡಿ ತೆರೆನಕ ಒಂಜಿ ಪಾತ್ರ ಬಂತೇರೆ. ತೇನಾ ವಿಣ ತೃಣಮಪಿ ನಾ ಚಲತಿ. ಈ ಪ್ರಪಂಚದ ಒಂಜಿ ಪಂಚದ ಕಡ್ಡಿ ಪಂದೊಡುಂದಾನಲ್ಲ, ಆ ದೇವರನ ಸಂಕಲ್ಪ ಬೋಡಿಗೆ, ಇಚ್ಛೆ ಬೋಡಿಗೆ, ಅನುಗ್ರಹ ಅನುಗ್ರಹ ಬೋಡಿಗೆ. ಅಪಗ ನಾಂಡ ದಕ್ಕಿನಂಚಿನ ತಾರಿದ ಗರಿತ ಕಟ್ಟು ಕುಡ ಕುಡ ಬತ್ತದ ಎನ್ನ ಕೈ ಸೇರಡು ಬಣ್ಣಂದ ಅಂಡ. ಆ ದೇವರನ ಸಂಕಲ್ಪ ಉಂಡು ಬಣ್ಣದ ತೆರೆಯುಂಡ ಸ್ವಾಮಿ. ಅಂಚಿನ ದಾದ ಉಂಡು ಬಣ್ಣದ ತೋಡು ನೆಟ್. ಓ ಹೋ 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 ಹೋ, ಅವೇತೋ ಬಗಿತ ಮಂತ್ರ ಅಸ್ಪಷ್ಟ ರೂಪದ ಗೋಚರಕ್ಕೆ ಬರಂದು ಸ್ವಾಮಿ. ಓದರ ಸಾಧ್ಯ ಒಂದಿಜ್ಜಿ. ಅಂಚಂದು ಓದರ ಆ ಒಂದಿಜ್ಜಿ ಬಣ್ಣ ಮಣಿಪಂದೆ ಕೊಡೋಣ ಅತ್ತೆ. ಒಂಜಿ ಸಾರಿ ಇಲ್ಲ ಮನೆ ನಮ್ಮೊಂದು ಬೈದಿನ ಮನೆ ದೇವರನ್ನ ಮನಸ್ಸುಡೆ ಭಕ್ತಿ ಭಾವಡೆ ಎನ್ನಿದೆ ಕುಡ ಕಣ್ಣು ಬುಲದು ತೀಯ ಬಣ್ಣಂದ ಅಂಡ. ಅಸ್ಪಷ್ಟ ರೂಪಡೆತ್ತಿರಂಚಿನ ಮಂತ್ರಗಳ ಸ್ಪಷ್ಟ ರೂಪದ ಗೋಚರಕ್ಕೆ ಬರಂದು ಗೋಚರ ಸಾಧ್ಯ ಒಂದುಂಡು. ಓದೊಂದು ಓದೊಂದು ಗೋವಿನಿತ್ತಿಲಕ್ಕನೆ ಇನ್ನು ಒಂಜಿ ದೇವಿನ ಮಂತ್ರ ಬಡದ ಅರ್ಥ ಒಂದು ಅತ್ತಂದೆ ಕಡೇಟ್ ಒಂಜಿ ಉಲ್ಲೇಖನ ಬರೆದು ಮಾಡಬೇಕು ಸ್ವಾಮಿ. ಈ ಮಂತ್ರನೇ ಒಂಜಿ ಮಂಡಲ ನೀರಾವರ್ತಡ್ಲ, ಒಂಜಿ ಮಂಡಲ ಪೇರಾವರ್ತಡ್ಲ, ಏರಾಂಡಲ ಜಪ್ಪ ಮಲ್ತೇರ ಪಣ್ಣನ್ನ ಅಂಡ ಅಗೋಚರ ರೂಪಡಿ ತಿನ್ನ ತಿನ್ನ ಶಕ್ತಿ ಗೋಚರ ರೂಪಕ್ಕೆ ಬರ್ತದೆ, ಇಷ್ಟಾರ್ಥ ಸಿದ್ಧಿ ಮಲ್ಪುಣ ಪನ್ಪಿನಂಚಿನ ಉಲ್ಲೇಖ ಬರೆದು ಬಾರದಲ್ಲಿ. ದಿನಕ್ಕೆ ಅವೇತೋ ಮಂತ್ರದ ಪಠಣ ಮನ್ಪಗೆ, ಗಾಯತ್ರಿ ಮಂತ್ರದ ಉಚ್ಚಾರಣ ಮನ್ಪಗೆ. ಅಂಚಿನ ಕುಂಟಾಳದ ತಂತ್ರಿಗೆ ಈ ತಾರದ ಗರಿಟ ತಿಕ್ಕಿನಂಚಿನ ದೇವಿನ ಮಂತ್ರ ಹೆಚ್ಚಾವೆ ಸ್ವಾಮಿ, ಖಂಡಿತವಾದ ಹೆಚ್ಚಾವಂದ್ರೆ. ಇನ್ನು ಎನ್ನ ಪಾಲకు ಒದಗದ ವೈದ್ಯರ ಸೌಭಾಗ್ಯ ಪಣದಿ ಎನ್ನೆಂದು ಇಲ್ಲದ ಮನದೇವರನ್ನ ಎದುರು ಈ ಮಂತ್ರದ ಜಪನೆ ಆರಂಭ ಮನ್ಪುದುಕ ಪಾಪ.